ಕಾಂಬಿನೇಷನ್ ಬಣ್ಣ ಕಾಂಬಿನೇಷನ್ ಭಾರಿ ಶುಕುಂಡು ತುಲೆ ನೆಟ್ಟೆ ಒಂದು ಬರ್ತದೆ ಒಂದು ತುಲೆ ಒಂಟೆಲ್ಲ ಮಸ್ತ್ ಇಷ್ಟ ಇತ್ತು ಸಾರಿ ಭಾರಿ ಶುಕುಂಡು ಫಸ್ಟ್ ಕ್ಲಾಸ್ ಉಂಟು ತುಲೆ ಎಲ್ಲ ಭಾರಿ ಶುಕುಂಡು ಸೂಪರ್ ಉಂಡು ಆಯ್ತಾ ಬ್ಲೌಸು ಪೀಸ್ ಬಕ್ಕಲ ಖುಷಿ ಇತ್ತು ತುಲೆ ಗಟ್ಟೆ ಬರ್ತದೆ ಭಾರಿ ಶುಗರ್ ಇರ್ಲಿಕ್ಕೆ ನೀ ಎಂಚೆಲ್ಲರೆ ಮಾತಾ ಅಂದ್ರೆ ನೀನು ಜುಟ್ಟು ಕಟ್ಟಿದ್ದೀನಿ ರಡ್ಡು ನನ್ನ ಬಕ್ಕಲ ಉದ್ದ ಇರ್ತೀನಿ ನನ್ನೆಲ್ಲ ಉದ್ದ ಬರ್ಪುಣ ಅಪ್ಪಗೆ ಈ ಮೇಗ ಫ್ರೆಂಚ್ ಪ್ಲೇಟು ಕುಜಲ್ ಕಟ್ಟಾರೆ ಬಬ್ಲು ಜೀದಿಂದುಲೆ ಗಂಟೆ ಮಿತ್ತು ಬಾರ್ದು ಯಾತನೆ ನಾನು ಇಂಚ ಜೀದ ಕುತ್ತ ಜೀದಿಂದಾನೆ ಬಾಲಿ ಜೋಲತಿ ನಮಸ್ತೆ ಮಾತು ಎಂಚೆಲ್ಲರೂ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇತ್ತೇನು ಎನ್ನ ಒಂಜಿ ಬಬ್ಲು ಕಾಂಡೆದ ಒಂಜಿ ತಿನ್ಪವತೆ ಅಂಚೆ ಕಾಂಡೆದ ಆಯ್ತು ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲೆ ರೆಡಿ ಅಂಚೆ ತುಲೆ ಬಂಗುಡೆ ಫ್ರೈ ದಿಯನ್ನ ಇದು ಆಯ್ತು ದಾಲ ಇಜ್ಜಿ ಬೇತೆ ಪುರ ಉಪ್ಪು ಪುರ ದಾಲ ಆ್ಯಡ್ ಮಾಡ್ಕರಜ್ಜಿ ಜಸ್ಟ್ ಒಂಜಿ ರವೆ ಚೂರು ಉಮ್ಮಂತೆ ಇದು ನಾನು ಚಪ್ಪೆ ಹಣ್ಣಲ್ಲ ಬಾಂತೆ ಬಾಡುವೆ ಚೂರು ರವೆ ಪಾಡ್ದು ಬಂಗುಡೆನು ಫ್ರೈ ಮಾಡ್ಕೊಂಡುಲ್ಲೇನು ಅವಳು ಫುಲ್ ಪಾಡುಲಕ್ಕಲ್ಲ ಇಜ್ಜಿ ಆಗ ಫುಲ್ಲು ದೆತ್ತದು ಆಯ್ತು ಮುಳ್ಳು ಪುರ ದೆತ್ತದು ಕೊರಡು ಹಾಕುನು ಅಂಚ ಒಕ್ಕ ಎಂಕ್ಲೆಗೆ ನೀ ಏನಾದ್ರು ಗೊತ್ತುಂಡೆ ಬೋಡೆ ನೈಟ್ ಅನ್ನ ನಿಕ್ಲೆಗೆ ತೂದಿತ್ತಾರದೆ ಅನ್ನ ಮಾರ್ಕೆಟ್ ಕೊದ್ದಿತ್ತ ಅಂಚೆ ತೌತೆ ದೆತ್ತು ನಿತ್ತೇನು ಐದ ಕೊಂಜಿ ತೌತೆ ಕೊದ್ದೆಲ್ ಮಂತೆ ರಾತ್ರಿಗೆ ಅವು ಇನಿಕ್ಲ ಸರಿ ಅಪ್ಪನೆಂಕು ಇನಿತ ಎಂಕು ಮಧ್ಯಾಹ್ನದ ಸ್ಪೆಷಲ್ ತೌತೆ ಕೊದ್ದೆಲ್ ಬಕ್ಕ ಅಂಚಿನಂಗಿ ಬಂಗುಡೆ ಫ್ರೈ ಎಲ್ಲೆಲ್ಲಿ ನೂರೇ ಬಂಗುಡೆ ಪಾತ್ರೆ ಬರ್ತದೆ ಇತ್ತೀರು ಅವು ಭಾರಿ ಟೇಸ್ಟ್ ಹಾಕುನು ಅಂತ ಅವು ಈ ಎಂಕ್ಲೆಗೆ ಅವೇ ಬಂಗುಡೆ ಬಕ್ಕ ತೌತೆ ಕೊದ್ದೆಲ್ಲ ಸ್ಪೆಷಲ್ ಮಧ್ಯಾಹ್ನದ ಮನಸ್ಸದು ಭಾರಿ ಶುಕ ಹಾಕುನು ಇವಾಗ ನೀ ಶುರು ತಿನ್ಪಾಗ ಅಂದು ಅಂಚ ಬಕ್ಕ ಹಾಗೆ ರಾತ್ರಿಗೆ ಪಂಪ್ಕಿನ್ ಬಕ್ಕ ಒಂದೇನು ಕ್ಯಾರೆಟ್ ಪುರ ಪಾಡ್ದು ಬೇಯ್ಪದ್ದು ಇದಿತ್ತೇನು ಅವೆಲ್ಲ ಮನಸ್ತೊಟ್ಟಿಗಂತೆ ಪಾಡ್ದುಂಡತೆ ಹಿಂಗ ಹಾಪುಣ ತರಕಾರಿ ಎಲ್ಲ ತಿನ್ಪೆ ಪಾಪ ಬಾರ್ಲೆ ಕುಕುಂಬರ್ ಮಸ್ತ್ ಇಷ್ಟ ಆಯ್ತು ಬಕ್ಕ ಆಯನ ಇಂಚೆ ಉಂಡದೆ ನಾನು ಕಂದಿತ್ತಿನ ಡಾಗದ ಫುಡ್ ಅವು ತಿನ್ನೊಂದೇ ಜನ ಇಡೀ ಅವು ಪಣ ಆಯನ ಎಲ್ಲೆಲ್ಲಿ ಕೂಲಿ ಬರ್ಪಿನ್ ಮಾತ್ರತೆ ಅಂಚೆ ಬಕ್ಕ ಒಂದೇನು ನೀರಿಡು ಪಾಡ್ದುಂಡತೆ ಆಯನನೆ ಫುಡ್ಡು ನೀರಿಡು ಪಾಡ್ದು ದೀಪಿನ ಒಂತೆ ಬೊದುಲುಂಡು ಅವೆಲ್ಲ ಒಂತೆ ಸ್ಮ್ಯಾಶ್ ಮಂತದ್ದು ಕೊರ್ಪೆ ಅಪ್ಪಗೊಂತೆ ತಿನ್ಪೆ ದೇಪಣ ಆಯ್ನತೆ ಅನಿತ್ತೆ ಪಿದೇದ ಫುಡ್ಡನ್ನು ಅವಾಯ್ಡ್ ಮಂತೊಂದುಲ್ಲೆ ದೇಪಣ ಆಯ್ನ ಬಂಗಿ ಹಾಳಾಪುನತೆ ಆಯ್ತು ಅಂಚೆ ಇತ್ತೆ ನಾನು ಒಂದೇನು ಫುಲ್ಲು ಈ ಒಂಜಿ ಬಂಗುಡೆನು ಫುಲ್ಲು ಜತ್ತದು ಕೊರಡಾಯ್ದು ಫುಲ್ಲು ಉಂಪೆ ಪ್ರೈಸ್ ಎಲ್ಲ ಒಂದೆಲ್ಲ ಪಾಡ್ದು ಬೊಕ್ಕ ಇಂಚ ಕರ್ಡ್ ಒಂದಿಟ್ಟು ಫುಡ್ ಪಾಡನ್ನು ತಿನ್ಪೆ ಚೂರು ಪಾಡೋಡು ಅವಲ ಜಾಸ್ತಿ ಪಾಡ್ನ ಬಾಂತೆ ಪಾಡ್ವೆ ಕೋಡೆ ಬೈ ಒಂಚೂರು ಮೋಷನ್ ಪೋಂದು ಇಜ್ಜಂಡಾಯ್ಗೆ ಅಂಚ ಏನು ಕರ್ಡ್ ಕುರಿಯನು ಇಂಚೆನೆ ಸಪ್ರೇಟ್ ಪ್ಲೇಟ್ ಪಾಡ್ದು ಅವೇ ನುಮ್ಮಂತೆ ತಿಂದೆ ಒಂಚೂರು ಅವಳ ಆಯ್ಗ ಸೋನು ಕೊರ್ನ ತಿನ್ಪೆ ಸ್ಪೆಷಲಿ ಯಾನ್ ಪಣ ಪೂರ ಸಾಮಾನು ಪೂರ ಜತೊಂದು ಪದ ಎಂಕುಲು ಅಡಿಗೆದ ಪೂರ ಆಯ್ಗ ಮಿಕ್ಸ್ ಸ್ಮೆಲ್ ಬಂದಾಗ ಒಂಥರ ಇಂಚ ಮಂಪೆ ಕಡೆನೆ ಬಿಡ್ಪೆ ಆಯನ ಕೈಟ್ ದಾರ್ಲ ಪೂಜೆದ ಆಯನ ಕೈಟ್ ಪುಚ್ಚು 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 ತಿನ್ಪೆ ಯಾನ ಆಯ್ತು ಫುಡ್ ಕೊರ್ನಾಗ ಆಯನನೆ ಕೈಟ್ ತಿನ್ಪೋ ಅಂಚ ನಾನು ಒಂದೇನು ಫುಲ್ಲು ಓಪನ್ ಅಂತ ಕೂರೋಡಾಯ್ದು ಇನ್ನು ಓವರ್ನ ನಾವು ಮಾರೆ ಬೇಕು ತಿನ್ಪೋನು ಅನ್ನೋಡದ ಸತ್ಯ ಬೇಕು ಆತು ಬುಡಿದಿತ್ತು ಆಯನ ಎಷ್ಟದಾಂಡ ಆಯನೇ ಮೂಸೊಂದು ಬರ್ತೀವಿ ತುಲಿ ಆಯನ ನಕ್ಕರ ತುಲಿ ನಮೆ ಬಲ್ಯ ಬಾ ಇಲ್ಲ ಕುಡಕನ ಕಾಂಚಿ ತೂಲೆ ಎತ್ತು ಬುಡಿದಿಪ್ಪು ತುಲಿಗೆ ಹೊರ ತಿನ್ನ ಮುಟ್ಟ ಹೊರ ಬಾಯಿ ಬಾಯಿ ಐದ ಕಾಯನೆ ಬರ್ತದ್ದು ತಿಂತಿ ನಿಮ್ಮಿ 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 ಇಂಚ ಭಾರಿ ಬೊಡಿದಿಪ್ಪು ಮಾರ ಬಾ ನಿಮ್ಮಿ ನಿಮ್ಮಿ ತುಲೆ ಸೋನನ ಕೈಟು ತಿನ್ಪೆ ತುಲೆ ಬೆನಲ್ಲ ಒಂಜಿ ವಾಚ್ ಅರ್ಬಿ ತುಲೆ ನನ್ನ ಕೈಟು ಪೂರ ತಿನ್ಪಿಯಲ್ಲ ತೋಕುಂಡೆ ಬಾಬಾ ತೋಕುಂಡೆ ಮಿಮ್ಮಿ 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 ಬಬ್ಲು ಜೀದಿನ ತುಲೆ ಗಂಟೆ ಮಿತ್ತು ಬಾರ್ದು ಜೀದಿ ತುಲೆ ಯಾತನೆ ನಾನು ಇಂಚ ಜೀದ ಕುತ್ತ ಜೀದಿಂದಾನೆ ಬಾಲಿ ಜೋಲತಿ
ದೆ ಮುರಣಿ ಯಾನೊಂಜಿ ನಮ್ಮೊಂಜಿ ಮಾರ್ರಿಮೆ ಕಟ್ಟದ ಅಲ್ಪೊಂಜಿ ಉಂದಿತ್ತನು ಎಂಚಿನಪ್ಪ ಸಾರಿ ಮೇಳ ಇತ್ತನು ಅಪ್ಪಗ ಯಾನು ಒಂದಿನ ಇನ್ಸ್ಟಾಗ್ರಾಮ್ ಪಾಡ್ದಿತ್ತೇನು ನೆತ್ತ ಒಂಜಿ ಪರ್ಚೇಸ್ ಮಂದಿನ ನೆಟ್ ಪಾಡ್ದೇನೆ ಜನ ನೆನಪಿದ್ದಿ ರೀಲ್ಸಿಡು ಅಂಚೆ ಏರ್ ಮಾತ್ರ ತೂತು ಜರ್ಪುಲಿ ಇಂದೆ ನನ್ನ ಯಾನು ಬ್ಲೌಸ್ ಪಲ್ಲೆರ ಕೊರಡು ಭಾರಿ ಶೂಪುಂಡು ತುಳಿ ಸಾರಿ ಕಾಂಬಿನೇಷನ್ ಬಣ್ಣ ಕಾಂಬಿನೇಷನ್ ಭಾರಿ ಶೂಪುಂಡು ತುಳಿ ನೆಟ್ಟೆ ಒಂದು ಬರ್ತದು ಉಂಡು ತುಳಿ ಗೊಂಡೆ ಇದೆತ್ತ ನನ್ನ ಬ್ಲೌಸ್ ಪಲ್ಲೆರ ಕೊರಡು ಪಂಜೆ ಕೊರೊಂದುಲ್ಲ ನಿತ್ತೆ ಅಂಚ ಬಕ್ಕ ಒಂದು ಇಷ್ಟು ಬಂದಿತ್ತು ಇದೆಲ್ಲ ಮಸ್ತ್ ಇಷ್ಟ ಇತ್ತು ಸಾರಿ ಭಾರಿ ಶೋಕುಂಡು ಫಸ್ಟ್ ಕ್ಲಾಸ್ ಉಂಟು ಇದೆಲ್ಲ ಭಾರಿ ಶೋಕುಂಡು ಸೂಪರ್ ಉಂಡು ಆಯ್ತಾ ಬ್ಲೌಸು ಪೀಸ್ ಬಕ್ಕಲ ಖುಷಿ ಇತ್ತು ತುಳಿ ಗಟ್ಟೆ ಬರ್ತದೆ ಭಾರಿ ಶೋಕುಂಡು ಆಡದಾದ ಗೊತ್ತೇನೆ ಯಾನು ಮುಂದಿಟ್ಟು ಈ ಬ್ಲೌಸ್ ಇಡು ಮತ್ತೆ ಉದ್ದದಿಕ್ಕ ನೆನ್ನಿದ್ದೀನಿ ಅಣ್ಣ ನೆಟ್ಟು ಪೀಸ್ ಎಲ್ಲಿಯೇ ಬರ್ಪಿನತೆ ಒಂದು ಇತ್ತೆ ನನ್ನ ಇತ್ತೆ ಒಂಜಿ ದುಂಬುಲ ಇತ್ತು ನಾವು ಫ್ಯಾಷನ್ ಇತ್ತೆಲ್ಲ ಉಂಡು ಇಂಚ ಬರ್ತದೆ ಪಫ್ ಕೈ ಬರ್ತದೆ ನೆಟ್ಟೆ ಇಂಚ ಬರ್ತದೆ ಅವು ಈ ಕಲರ್ಗೆ ಸೂಟ್ ಹಾಕೊಂಡು ಈ ಸಾರಿಗೆ ಈ ಇಂಚ ಉಂಡತ್ತೆ ಎಂಬ್ರಾಯ್ಡರಿ ಬರ್ತಿನ ಬ್ಲೌಸ್ ಪೀಸ್ ಅವು ಸೂಟ್ ಹಾಕೊಂಡು ತೂಡು ಇತ್ತೆ ನಾನೊಂಜಿ ಸಾರಿಗೆ ಒಂಜಿ ಬ್ಲೌಸ್ ಪಲ್ಲಾದ ಐದ ಪಂಜಿ ಬರ್ಪೇನೆ ರೀಲ್ಸ್ಗೆ ಹತ್ರ ನಾನು ಓಣಲ್ಲ ಫಂಕ್ಷನ್ ಪಾಯರತ್ತಿನ ನಿಕ್ಲೆ ತೂಪವೇನು ಅಂಚೆ ಇಂಚ ಬನ್ನಿ ಸಾರಿ ಎನ್ಕಂದು ಮಸ್ತ್ ಖುಷಿ ಅಂಡ್ ಶೈನಿಂಗ್ ಉಂಡು ತುಂಬ ನೆಟ್ಟು ಮಸ್ತ್ ಖುಷಿ ಉಂಡು ಅಂಡ ಸಾರಿದ ರೇಟ್ ಮಾತ್ರ ಜಾಸ್ತಿ ಉಂಡು ಅಂಡ ಎಡ್ಡೆ ಉಂಡು ಕ್ವಾಲಿಟಿ ಎಡ್ಡೆ ಉಂಡು ತೇಪಂಡ ಸಾರಿದ ರೇಟ್ ಲಕ್ ಕ್ವಾಲಿಟಿ ಲಂಚನೆ ಉಂಡು ಅಂಡ ಎಡ್ಡೆ ಉಂಡು ವರ್ಕ್ ಗೊತ್ತಾಂಡೆ ಅಂಚ ಮುಂದೆ ತೊಂಗಿ ನಾನು ಒಂಜಿ ಓಲ್ಲ ಅಣ್ಣ ಫಂಕ್ಷನ್ಗೆ ಹತ್ರ ನಾನು ರೀಲ್ಸ್ ಪಾಡುವೆ ಅಂಚೆ ಇತ್ತೆ ನಿಗುಲು ತೂವೊಂದಿಪ್ಪರು ಸಾರಿಯೇ ಜಾಸ್ತಿ ಪಾಡೋದಿಲ್ಲ ಸಾರಿ ಮಾತ ಪುಂಜಲೆ ಬಂಜಿ ಪುರ್ಲು ತೋಜುನತ ಅಂಚ ಬಕ್ಕ ಮುರಣಿ ಎನ್ನ ಕಣ್ಣನೆ ಉಣ್ಣತಿ ಎಂಕ್ ಪಂಡ ಎಂಚಿನ ಒಂಜಿ ಇತ್ತಿನಾಂಡ 40+ ಇದ್ದು ಬಕ್ಕ ಮಾತ್ರೆಗಳು ಒಂಜಿ ಹೆಲ್ತ್ ಇಶ್ಯೂ ಬರ್ತನು ಓಕೆ ಸೊ ಒಂದು ಎಂಕ್ ಪಂಡ ಯಾನ್ ನಿಜವಾದ ಉಂಡತಿ ಎನ್ನ ವೆಯ್ಟ್ ಲಾಸ್ಗೆ ಯಾನ್ ಸ್ವಿಚ್ ಕೊಡು ಬಕ್ಕ ಹೀಲಿಂಗ್ ಕೊಡು ಯೂಸ್ ಮಾಡ್ತೊಂದುಲ್ಲೆ ಅಂಚೆ ನಿಕುಲು ತೂದುಪ್ಪರು ಚೇಂಜಸ್ ಯಾನ್ ಸಪುರ ಆತೆ ಮೇರು ನಿಕುಲು ಶುಗರ್ ಪೊಡಿ ಪೋದು ಟೆಸ್ಟ್ ಬಂತಲ್ಲ ಬಣ್ಣದು ಅರ್ನ ಸ್ಯಾಟಿಸ್ಫ್ಯಾಕ್ಷನ್ಗೋಸ್ಕರ ಯಾನು ಮುರಣಿ ಪೋಯನು ಬಕ್ಕ ಎಂಕ್ ಜಾಸ್ತಿ ಗರ್ವಪುರ ಬರ್ಪುನತಿ ಬಿ ಪಿಲ ಚೆಕ್ ಮಾಡ್ತಲ್ಲ ಅಂದು ಅಂಚೆ ದೇವ್ರನ ದಯಟು ಟಚ್ ಬಿಟ್ಟು ತೆಂಗು ಶುಗರ್ ಲೆಜ್ಜಿ ಬಿ ಪಿ ಲಂಚಿನ 120 ಉಂಡು ಅವು ನಾರ್ಮಲ್ಗೆ ಬಕ್ಕ ಬಂದ್ಪಿರಾರು ನಿಕ್ಕು ಕೋಪ ಬರ್ಪಣದ ಅವು ಬಿ ಪಿದ ಕೋಪ ಹತ್ತು ದೋಜು ಅಪ್ಪಗ ನಿಕ್ಕು ಅಹಂಕಾರದ ಕೋಪ ಅಂದು ಯಾನು ನಿಜವಾದ ಕೋಪ ಪುರ ಅಂಚದ ಎನ್ನ ಮಗೆ ತಿಳ್ತೊಂದುಲ್ಲೆ ಎನ್ನ ಮಗೆಲ್ಲ ಬಂತಿ ಮಲ್ಲ ಮಗೆಲ್ಲ ಅಂತಿ ಹಿರೇಗ ಅಪ್ಪಗಣ್ಣ ಅಹಂಕಾರದ ಕೋಪ ಅಂದು ಅಂಚಪುರ ದಾಲತ್ತು ಇಂಕು ಕೋಪ ಬಂದಾಗ ಕೋಪ ವ್ಯಕ್ತಪಡಿಸುವೆ ಅವು ಸರ್ವೇ ಸಾಮಾನ್ಯ ಏರಗ್ಲ ಒಂಜಿ ಪೊಕ್ಕಡೆ ಕೋಪ ಬರ್ಪುನ ಸುಖ ಸುಮ್ಮನೆ ಕೋಪ ಬರ್ಪುನ ನಿಜತೆ ಸಾಧಾರಣ ಒಂಜಿ ವಿಷಯತ ನನ್ನ ಕೋಪ ಬರ್ಪುನ ಇದು ನನ್ನ ಪೊಕ್ಕಡೆ ಜಿನಲ್ಲಿ ನಾನು ಕೋಪ ಮನ್ಪುಜಾನು ಅಲ್ಪ ರೀಸನ್ ಇತ್ತನ ಮಾತ್ರ ನಾನು ಕೋಪ ಮನ್ಪುನು ಅಂಚೆ ಏನು ಶುಗರ್ ಟೆಸ್ಟ್ ಮನ್ಪುನ ಮುಲ್ಕೊಂಜಿ ಅವು ದಿಪ್ಪರತ್ತೆ ಟೆಸ್ಟಿಗೆ ಅವೇ ದಿನ ಎಂಕಂದ್ರೆ ಮುಲ್ಕೊಂಜಿ ಒಂದು ಕೊನೆ ದಿನ ದಾದ ನಂಗೆ ಹಾಕದು ಪೋಯ್ಲ ಕಾಪಿನವೇ ಅಂಚೆ ಉಂಡತಿ ತಿರ್ಲೆ ಇತ್ತೆ ಅಲ್ಪ ಒಂಜಿ ಕಲೇನೆ ಉಂಡು ಅಲ್ಪ ಬೇನೆ ಉಂಡು ದಾದನ ಹಾಕದು ಪೋತೀನಿ ಇತ್ತೆ ತುಲೆ ಕನೆದಿಲ್ಲ ಕೊಂಡು ಈತ ಜಾಗೆ ಉಂಡತಿ ಕನೆದಿಲ್ಲ ಕೊಂಡು ಅಂಚ ಪ್ರತಿಯೊರಿಲ್ಲಗೆ ಹೆಲ್ತ್ ಈಸ್ ವೆಲ್ತ್ಗೆ ಆರೋಗ್ಯವೇ ಭಾಗ್ಯಗೆ ಅಂಚ ನಮಕುಂಡತೆ ದೇವೇರು ಉಂಡತಿ ಓಡಲ ನಮ್ಗೆ ಕಷ್ಟ ಬರ್ತನ ನಮ್ಮ ಒಂಜಿ ಬೆಂದು ದಾನಲ್ಲ ತಿನ್ನೋಲಿ ಕೈಕಾರ ಸುಖ ಇತ್ತನ ಆರೋಗ್ಯನೇ ಇದ್ದಿನ ಆರೋಗ್ಯನೇ ಕೈಕೊರ್ನಾಣ ನಮಗೆ ಬೆಂದು ತಿನ್ನಲ್ಲ ಹಾಕುಜಿ ಆಯ್ತು ಪ್ರತಿಯೊರೆಲ್ಲ ನಟ್ಟನಾಗ ದೇವೇಡ ಫಸ್ಟ್ ಆರೋಗ್ಯನ ನಟ್ಟೋಡು ಅಂಚ ದೇವನ ದೇಟು ಎಂಕು ಒಂಜಿ ಆರೋಗ್ಯಡು ಒಂಜಿದಾಲ ತೊಂದರೆಗೆ ಟಚ್ಚೋಡು ಒಂದ್ಸೆಗೇನು ಕೆಲದಕ್ಲೆಗೆ ಬಿ ಪಿ ಶುಗರ್ ಡಯಾಬಿಟಿಸ್ ಅವು ಪೂರ ಬರ್ಪುಂಡು ಎಂಕ್ ದಾಲೇಜ್ ಐಕೋಸ್ಕರ ಅರ್ನ ಎನ್ನ ಕಣ್ಣನ್ನ ಸಮಾಧಾನಗೋಸ್ಕರ ಯಾನ್ ಮತ್ ಮಂತಿ ಬಕ ಏನ ಹೆಲ್ತ್ದ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಪಾಡೊಂದಿಪ್ಪೆ ದೇವರನ ದೇಟು ಅಂಚ ದಾಲ ಉಪ್ಪುಜಿ ವರ್ಷಗೊಂಜಿ ಬೀನದ ಶೀತ ಜ್ವರ ಬರ್ಪುಂಡು ಅಪ್ಪಗೊಂಜಿ ಯಾನೊಂಜಿ ಇಲ್ಲದನೆ ಮನೆ ಮಂದೆ ಮನ್ಪೇನು ಯಾನು ಮೆಡಿಸಿನ್ ಸಪ್ಲಿಮೆಂಟ್ಸ್ ದೆಪ್ಪುನಿಟ್ಟು ಭಾರಿ ಬಣ್ಣ ಭಾರಿ ಪಿರ ಯಾನು ಇಲ್ಲದನೆ ಐನಾಕು ಹೋಮ್ ರೆಮಿಡಿಯೇ ಮನ್ಪೇನು ಓಕೆ ಕೆಲದಕ್ಕಳು ತರೆ ಕುತ್ತು ನಂಗೆ ಟ್ಯಾಬ್ಲೆಟ್ ದೆತ್ತನು ಸೊಂಟ ಬೆನೆಗೊಂಜಿ ಟ್ಯಾಬ್ಲೆಟ್ ದೆತ್ತನು ಅಪ್ಪಗೊಂಡತ್ತೆ ನಮ್ಮ ಬಾಡಿ ಫುಲ್ಲು ಉಂದಾಪುನು ನಮಗೆ ವೈಪಜ್ಮೆ ಬಾಡಿ ಫುಲ್ಲು ಉಂಡತ್ತೆ ಎಫೆಕ್ಟ್ ಆಪುನು ಗೊತ್ತಾನೆ ಒಂಜೇಕು ದೆತ್ತೊಂಡೆ ಕೊಂಡ ಕುಡೊಂಜಿ ಸೈಡ್ ಎಫೆಕ್ಟ್ ಆಪುನು ಮಾತೆರೆಗಳ ನಿಕ್ಲೆ ಪುಂಪಿನಿ ಓಲೊಂಡತೆ ನಿಕ್ಲೆ ಒಂಜಿ ತರೆ ಬೇನೆನ ಆತ ನನ್ನ ಬೇರೆ ಬೇನೆನ ಟ್ಯಾಬ್ಲೆಟ್ ದೆತ್ತೊಂಡೆ ಕೊಂಡ ಕುಡೊಂಜಿ ಮೇ ತುಂಬ ಆಪುನು ಹೈಯೆಸ್ಟ್ ಟ್ಯಾಬ್ಲೆಟ್ ದೆತ್ತೊಂಡ ಕಿಡ್ನಿಗ್ಲ ಮಸ್ತ್ ಎಫೆಕ್ಟ್ ಆಪುನು ಸೊ ಯಾನು ಆಯ್ನಾತು ನಿಕ್ಲೆಗ್ಲ ಬಂತೀನಿ ಆಯ್ನಾತು ಟ್ಯಾಬ್ಲೆಟ್ ಅವಾಯ್ಡ್ ಮಾಡ್ತೀವಿ ಇಲ್ಲದನೆ ಮನೆ ಮಂತೂ ಯೂಸ್ ಮಾಡ್ತೀವಿ ತುಲಿ ಕೋಡೆ ರಾತ್ರಿಯಾನು ತೌತೆದ ಕೊದ್ದೆಲ್ ಮಂತದ ಇತ್ತೇನು ಒಂದು ಒಂತಿಗುಂಡು ಒಂದು ಈತೆ ಯಾವ ಮಧ್ಯಾಹ್ನದು ನೂರೇ ಬಂಗುಡೆಂಡು ಇತ್ತೆ ಒಂದೇನೊಂಜಿ ಕಟ್ ಮಂತದ್ದು ಕ್ಲೀನ್ ಮಂತದ್ದು ನಾನೊಂಜಿ ಫ್ರೈ ಮನ್ಪೋಡು ತೌತೆ ಕುದ್ದೆಲ್ಗು ಬಂಗುಡೆ ಫ್ರೈ ಭಾರಿ ಶೂಕ ಹಾಕೊಂಡು ನೂರೇ ಬಂಗುಡೆ ಇತ್ತೆ ಮರಿಯಲದ ಟೈಮ್ ಮೀನು ಪೂರ ಭಾರಿ ರುಚಿ ಅತಿ ಮೇನೊಂಜಿ ಪೋಕ್ರೆ ಇದಿಲ್ಲ ಮೆ ತೆಪ್ಪುದಗರನ್ನು ಒಪ್ಕೊಂದುಲ್ಲೆ
ಇತ್ತೆ ತುಲೆ ಮೇನೊಂಜಿ ನಾಟಕದಲ್ಲಿ ಅಲ್ಪ ತೆಪ್ಪದ ಗೋರುಡು ಗೊಬ್ಬೊ ನಿತ್ತಿ ಇತ್ತೆ ಅನ್ ಮೈಪು ಬತ್ತನ ಎಂಚ ಬರ್ಪೆದುಲೆ ಇದೇ ಬರ್ಪೇರಿ ನಿಮಗೆ ಕೆಬಿ ಭಯಂಕರ ಲಕ್ಷ್ಮೆ ನಿಮಗೆ ಗೊಬ್ಬರ ಎಲ್ಲ ಕಾಪು ನಾನು ತುಲಿ ತುಲಿ ಮೇನೊಂದು ವ್ಯವಸ್ಥೆ ಲಕ್ಷ್ಮೆ ಮೂಲೆ ಹಿಡಿತೀನಲ್ಲ ನೋಡದೆ ಜೆತ್ತು ಘೋರ ನಿದ್ರೆ ಹಿಡಿತೀನಲ್ಲ ಬರ್ತೆ ಲಕ್ಷ್ಮೆ ತುಲೆ ಮೇನೊಂದು ವ್ಯವಸ್ಥೆ ಅದು ಬಕ್ಕೊಂಜಿ ಮೇನ ಮಕ್ಕರಾಪಿ ನಾನು ಯಾನ್ ಡ್ಯಾನ್ಸ್ ಮಾಡ್ಕೊಂಡು ಮನೀ ಬಂದ ಕುಲು ಆದ್ರೆ ಬ್ಯಾಂಗ್ಳೂರ್ ಅಮ್ಮ ಅನ್ಬೇಕು ಇನ್ನ ಡ್ಯಾನ್ಸ್ ಮಾಡುವಾಗ ಅವನು ಸುಮ್ಮನೆ ಕುತ್ಕೊಂಡಿರ್ತಾನಲ್ಲ ಅವನು ಕೂಡ ನನ್ನಾಗಿ ನಿನ್ನದು ಫ್ಯಾನ್ ಅಂತ ಡ್ಯಾನ್ಸ್ದು ಅನ್ನೋದು ಇತ್ತು ನಿಗುಲು ಅಬ್ಸರ್ವ್ ಮಾಡೋದು ಉಪ್ಪರು ಡ್ಯಾನ್ಸ್ ಮಾಡೋದು ತುಳಿ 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 ಅಲ್ಲ ಲಕ್ಷ್ಮೆ ಗುಣ್ಣೆ ಒಂಜಿ ಉಂದು ಮೈಪು ಬತ್ತವನಾಗ ಇಂಚೆನೆ ಅಪತರ ಹೋಗ್ತೀನಿ ಬಕ್ಕೊಂಜಿ ಇಂಕುಲು ಸ್ಟಿಕ್ ಉಂಡತಿ ನೆಲ ಒರೆಸಿನ ಅವೇನು ಬರ್ತಂದಲ್ಲ ಸುಮ್ಮನೆ ಮಾಡ್ತೀನಿ ಇಲ್ಲ ಅಲ್ಲ ಇತ್ತೆ ಮೇನ ಒಂದು ತುಲೆ ಅವಸ್ಥೆ ತುಲೆ ಆಯರ ಅಡಿತೊಂದು ಪುನಃ ಬರ ದಟ್ಟಿದೆಗೆ ಐಕ ಆಯ ಆಡಿ ಪುನಃ ಪೋಪುಜಿ ತುಲಿ ಯಾನ್ ಅಡಿ ಪುನಃ ಪೋಪಿಂದ ಬೇವರ ಮೈಪುಡು ಇಂಚ ದಟ್ಟಿದೆಗೆ ಐಕ ತುಲಿ ಇಂಚಿ ಮನೆ ಹಿಡ್ದು ಕುಲ್ತೆ ತುಲಿ ಇಂದ ಪೂರೈಗ್ಲಿಕ್ಕೆ ನೀ ಎಂಚೆಲ್ಲರ ಮಾತಾ ಅಂದೇ ಯಾನೇ ನೀ ಜುಟ್ಟು ಕಟ್ಟಿದ್ದೀನಿ ರಡ್ಡು ನನ್ನ ಬಕ್ಕಲ ಉದ್ದಾರ್ತೀನಿ ನನ್ನೆಲ್ಲ ಉದ್ದ ಬರ್ಪುನ ಅಪ್ಪಗ್ಯಾನ ಇಮೇಗ ಫ್ರೆಂಚ್ ಪ್ಲೇಟು ಕುಜಲ್ ಕಟ್ಟೆರನ್ನು ಪುಚ್ಚೆನೆಯ್ಯರು ನ ಎಂಚೆಲ್ಲರಿ ಮಾತಾ ಎಂಚೆಲ್ಲರಿ ಶೌಕೇನಿ ಏಪಲ ಅದಮೆ ಈ ಜುಟ್ಟು ಕಟ್ಟು ಇತ್ತೆ ಅಂಕೆ ಬಿಡ್ಪೆ ಇಜ್ಜು ನಾನು ಹೆಂಗೆ ಕಟ್ಟರೆ ಬಿಡೋ ನಿಜ್ಜಂಡು ಇತ್ತೆ ಪ್ರಾಕ್ಟೀಸ್ ಆಂಡು ಪುರ್ಲುಡಿ ಅವಲ್ಲ ಬಂದಿತ್ತೀರ ఆయన ಗ್ರೂಮಿಂಗ್ ಮನ್ಪುನಲ್ಪ ఆయన ಟೇಬಲ್ದ ಮಿತ್ತೆ ಕುಲ್ಲದ ಪ್ರಾಕ್ಟೀಸ್ ಮನ್ಪು ಟ್ರೈನಿಂಗ್ ಕೊರೋಡು ಬಕ್ಕ ಟೇಬಲ್ದ ಮಿತ್ತರಿ ಬಿಡ್ಪೇಂದು ಇತ್ತೆ ఆయన ಒಂಜಿ ಬರ್ಚವ ರೋಮಪುರ ಉಂದೆತ ಈ ಶಿಸು ಬ್ರೀಡ್ ದೊಣತೆ ಡೈಲಿ ಬರ್ಚೋಡು ಅಪಗ ಗಂಟು ಕಟ್ಟುಜಿ ಕೆಲದ ನಾಯಿ ಅಲ್ಪ ಗ್ರೂಮಿಂಗ್ ದಲ್ಪ ಏನು ತೂಪೆ ಅನ್ನು ಗಂಟು ಕಟ್ಟುದುಪ್ಪುನು ಪಾಪ ಐಕಲ ಪಾಪ ಹಿಂಸೆನೆತ ಅಲ್ಪ ಗಂಟೆ ಬಕ್ಕಾಕ್ಲು ಪೂರೆಲ್ಲ ಯೂಟ್ಯೂಬ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಡೋದ ಅಂದು ಇದಾಲ ತಿಂದಾನ ಇಜ್ಜಿ ಅನ್ಕೋ ಇದಾಲ ತಿಂದಾನ ಬಾಬಾ ಕಾಂಡದ ಫುಡ್ ತಿಂದಾನ ಎಂಕುಣದ ಯಾನ್ ಪತ್ತದ ತಿನ್ಪೇಯನು ಆಯಂಡು ಬೊಕ್ಕ ಎಂಕಿ ಉಮ್ಮಂತುಲಿ ಆಯ್ಗ ಆಪುಜಿ ಫುಡ್ ಇಷ್ಟೇ ದಿನ ಆಪುಜಿ ಇತ್ತೆ ತುಲಿ ರೈಸ್ಗೆ ಐಕೆನ ಪಂಪ್ಕಿನ್ ಬಕ್ಕ ಕ್ಯಾರೆಟ್ ದಿತ್ತನು ಬಕ್ಕ ಬಂಗುಡೆ ಇಂಚ ಮಿಕ್ಸ್ ಮಂತು ಕೊರಿಯ ಚೂರು ತಿಂದೆ ಬಕ್ಕ ಬುಡಿ ಅಂಚೆನೆ ಭಾರಿ ಚೂರತಿ ಭಾರಿ ಚೂರತಿ ದಪ್ಪತ್ತರು ನಿನ್ನ ಯಾಪಮ್ಮೆ ಕಾಲೇಜ್ ಸ್ಟಾರ್ಟ್ ಜುಲೈ 1 ಬಕ್ಕನಿಕ್ ಕಾಲೇಜ್ ಇದೆ ನಿಮಗೆ ವರಸ ಆಯ್ತಾ ಬಕ್ಕ ಬರ್ಪಿನ ವರ್ಷ ಅನನ್ಯಲ್ಲ ಕಣ್ಣಿ ನಿಕ್ಕಲ ಜಾಬ್ ಬೇರೆ ನಮ್ಮ ಏನೊಬ್ಬೇ ಬಂದ್ಬಿನಿ ಒಂದು ಸ್ಟೂಡೆಂಟ್ ಲೈಫ್ ಈಸ್ ಎ ಗೋಲ್ಡನ್ ಲೈಫ್ ಒಂದು ಪನ್ಪು ನೈಕ್ ದೇಗದ ಪನಗ ಇತ್ತೆ ಇಮ್ಯಾಗ ಜಾಲಿ ಮಂತಿನ ಆಗ್ತದೆ ಬಕ್ಕ ನೆಕ್ಸ್ಟ್ ಇಯರ್ ಹಿಡಿದು ಬಕ್ಕ ಒಂದು ಜಾಬ್ ಅದಮೆ ಬಕ್ಕ ಜಾಬ್ ಉದ್ಯೋಗ ಹಂಚು ಟೆನ್ಷನ್ ಎಲ್ಲ ಪಂಡಣ್ಣ ಕುಜಲ್ ಕಟ್ಟು ಮನ್ಪು ಮಾರಯ್ಯ ನಿನ್ನೆಲ್ಲ ಬಬ್ಲು ಲಕ್ಕನೆ ಆಯ್ತು ಕುಜಲ್ ಇಮೇಲೆ ಐತೆ ಸೋನು ಲಕ್ಕನೆ ಸೋನು ನಾನು ಒರಿಜಿನಲ್ ಕರ್ಲಿ ಹೇರ್ ಇಮೇಲೆ ನಿಜವಾದ ಸ್ಟ್ರೇಟ್ ಇಮೆ ಬೋರ್ಡ್ ಆಯನ ಲಕ್ಕನೆ ಕರ್ಲಿ ಮಂತದೆ ಅದಮೆ ಕರ್ಲಿ ಮಂತದೆ ಕುಜಲ್ ಶೋಕ್ತೋದಿ ಕರ್ಲಿ ಹೇರ್ ಅಂಡ್ ಶೋಕ್ತೋದಿ ಹೇರ್ ಬ್ಯಾಂಡ್ ಬಾಡ್ರಿ ಅವು ಕರ್ಲಿ ಹೇರ್ ಆಗಿ ಅಡ್ಡದೋಜುಂಡು ಅಂಚ ಇತ್ತೆ ನಾನೊಂಜಿ ಕುಂಟು ವಾಶುಗುಂಡು ಮಾರೆ ಪೂರ ಪುಂಜೆಲೆಗ್ಲು ಒಂಜೇ ಟೆನ್ಷನ್ ಕಾಣದು ಪುಣ್ಯಗೆ ಎಂಕೊಂಜಿ ರಾತ್ರಿ ಕಚಿಪ್ ಬಂದೇನೆ ಈಚಿನ ರಾತ್ರಿಗೆ ಒಂಜೆ ಟೆನ್ಷನ್ ಮಾರೆ ಪೂರ ಪುಂಜೆಲೆಗ್ ಕಾಡೆದಾದ ತಿಂಡಿದಾದ ಮಧ್ಯಾಹ್ನಕ್ಕೆ ಕಜಿಪುದಾದ ರಾತ್ರಿದ ಯಾನು ಕಾಡೆದಕ್ಕೆ ಸುಧಾರಿಸಿ ರಾತ್ರಿ ಎಲ್ಲ ಕೂಡ ರಾತ್ರಿ ಬೇತೆ ನೆನಪರೆ ಪೂಪುಜು ಕೊಲಮೆದ ಬೆಲೆ ದಾಯಗೆ ಬಂಡದು ಅಲ್ಲ ಇಮೇನಗುಲ್ಲ ಬರ್ಚಿನ ಇಮೇನ ನಿಜವಾದ ಕುಜಲ್ ನೈಸ್ ಅದು ಉಂಡು ಸ್ಟ್ರೇಟ್ ಉಂಡು ಬರ್ಚಿಜಿ ನನ್ನ ಬುಂಗುರ್ಲಕ್ಕ ತೋಜುನದ ಇನ್ನ ಡ್ಯಾಡಿ ಲಕ್ಕ ಕುಜಲ್ ಅರ್ನಲ್ಲ ಎನ್ನ ಕಣ್ಣನಲ್ಲಿ ಉಂಡತೆ ಎಲ್ಲಿ ಪುನಗದೊಂಜಿ ಫೋಟೋ ಪಾಡ್ವೆ ನೆಟ್ಟೆ ತುಲೆ ಎತ್ತು ಪುರ್ಲಿತ್ತಿರಾರು
ಉಂಡು ಎಂಡುಂಡು ಮೇರುಂಡತೆ ಅನ್ನ ಕಣ್ಣನುಂಡದು ಎಲ್ಲಿ ಅಪ್ಪನ ಅರ್ನ ಜವನಟಿಗೆ ಫೋಟೋ ಪಾಡುವೆ ತುಳ್ಳಿ ಎತ್ತು ಶೋಕು ಕುಜಲ ಸ್ಟ್ರೈಟ್ ಕುಜಲರ್ನ ಅಂಚನೆ ಕುಜಲ ಇಮ್ಮೆಗ್ಲ ಬೈದನು ಪೂರೆಲ್ಲ ಪನ್ಪಿನಿ ಡ್ಯಾಡಿನ ಜೆರಾಕ್ಸ್ ಒಂದು ಇಂಬೆ ಆ ಇಲ್ಲಿಯ ಏನಲಕ್ಕ ಇಂಬೆ ಡ್ಯಾಡಿ ಲಕ್ಕ ಅಂಚ ನಾನು ಒಂಜಿ ಕುಂಟ ವಾಶು ಪಾಡುವೆ ಮೀನು ಕಟ್ ಮಾಡ್ತಾರೆ ಕುಲಿಯೆ ಕುಂಟು ವರ್ಷ ಬಾಡಿಯೆ ನುಪ್ಪಾತನ ಕಾಂಡೆನೆ ಕಾಜು ಪುಂಡತೆ ಅಂಚ ಮೇಲೆ ಬರ್ಸದ ಮುಗಾಲ್ ಮಾಡ್ದ ನಿತ್ಯ ಉಂಡ ಅಂದ ಬರ್ಸ ಈ ಸಲ ಬರ್ಸ ಇಜ್ಜಿನೊಂಡತೆ ಈ ಸಲ ಬರ್ಸ ಇಜ್ಜಿನೊಂಡತೆ ನನ್ನ ಬರಗಾಲ ಸ್ಟಾರ್ಟ್ ಆಗ್ತದೆ ಗ್ಯಾರಂಟಿ ದಯಪಂಡ ಅವು ಪನ್ಪೇದ ಕಾಲಕ್ಕೆ ಮಳೆ ಬರಬೇಕು ಒಂದು ಅಂಚ ಆ ಟೈಮ್ ಇಂದಿನ ಬರೋಡ ಅವೇ ಬರೋಡ ತಂದೆ ಪಕ್ಕ ಒಂದು ಮರಿಯಲ್ಲೋಗ್ಲ ಐತೆ ಅರೆಗಾಲದಲ್ಲ ಕನೆ ಆಗ್ತದೆ ದುಮ್ಮುಂಡು ತುಳಿದು ಇತ್ತೆ ರಡ್ಡು ದಿನ ಕೊರ ಬರ್ಪೂಜಿ ಇಜಿ ನನ್ನ ಮರಿಯಾಲು ಗುಣತಿ ಈ ಟೈಮ್ ಜೋರು ಗಾಳಿ ಮಿಂಚು ವರ್ಷ ಒಂಚಿನ ಬೊಲ್ಲ ಪುರ ಬರ್ಪುನು ಅಣ್ಣ ಈ ಸಲ ತೂಲಿಗೆ ಒಂಜಿ ವಿಚಿತ್ರ ಬರ್ಸನೇ ಇಜ್ಜಿ ಮಾರೆ ಬರ್ಸ ಬಿನ್ನೆರು ಕಟ್ಟೆರ ಪೋಯಿಲ್ಲ ಕೊಂಡು ನನ್ನ ಇಂಚಿನ ಉಂಡತಿ ಬರಗಾಲ ಸ್ಟಾರ್ಟ್ ಆಗ್ತನು ನಾನು ಒನಸಿಗ್ಲ ತತ್ತಾರ ಆಪುನ ಅಂದು ಶ ನನ್ನ ಫುಡ್ಡುಗ್ಲ ಒಂದು ಅರಿಕು ಪುರ ರೇಟ್ ಜಾಸ್ತಿ ಇಂಚಿನ ಇತ್ತು ನಾನು ಅಂಚಾತು ಇತ್ತು ನೀನೇ ಮುಗಲ್ ಬೈದಳು ಕೆಲವದ ಗಾಡಿ ಪೂರ ಬರ್ಸ ಬತ್ತಜಿ ನಾನು ಇಂಚಿ ನಾನು ಬಾಗಿನ ಇಂಚಿ ನನ್ನ ಪಂಪೇರು ಅವು ಪೂರ ಪೂಜೆ ಕಟ್ಟಾವಿರು ಅಂಚಾತು ನಮಸ್ತೆ ಬರ್ಸ ಬತ್ತನು ಅಂತ ತಂಪುಲ ಅಪ್ಪು ನಿಜಿನೊಂಡತೆ ಈ ಒಂದಿಟ್ಟು ಇಂಡಿಪೆಂಡೆಂಟ್ ಇಲ್ಲಿ ಇತ್ತಿನಕ್ಲೆಗೆ ಆತು ಗೊತ್ತಾಬುಜಿ ಬಕಲ ಓಡ್ದೆಲ್ಲ ಪೂರ ಇತ್ತು ನಾನು ಉಂಡದು ಇಡೀ ಇಲ್ಲಿ ತಂಪು ಒಪ್ಪುಂಡು ಫ್ಲಾಟ್ ಪೂರ ತಂಪಿನ ಬುಡ್ಸಿ ಶೆಕೆತ್ತು ಇಡೀ ದಿನ ಫ್ಯಾನ್ ರನ್ನಿಂಗ್ ಎಂಕ್ಲ ಇಲ್ಲಾಡುತ್ತೆ ಬಾ ಇಂಕ್ಲ ಬಿಲ್ಲೆ ಕರೆಂಟ್ ಬಿಲ್ಲೇ ಒಂದು ಏತು 2014 ಬರ್ಕೊಂಡು ತಿಂಗಳು ಎಲ್ಲ ಪಂಡ ನಮ್ಮ ಕೆಲದಕ್ಕೂ ಪುರ ಗೃಹ ಜ್ಯೋತಿ ಪುರ ಮಂದಿರ್ಗೆ ನಾನು ಪೂಲ ಮಂದಿ ದಯಪಣ್ಣ ಐಟಿ ಈತೆ ಯೂನಿಟ್ ಒಂದು ಗೊತ್ತಾಂಡೆ ಅಪ್ಪಾಗ ಇಂಕ್ಲ ఎక్కువ ಜಾಸ್ತಿ ಅಪ್ಪು ಇಂಕ್ಲ ಮೂಜಿ ಗಾಡಿ ಇಟ್ಲ ಫ್ಯಾನ್ ಹಾಲ್ ಫ್ಯಾನ್ ಆಯ್ನಾರು ಮಲ್ಲಾಯನ ರೂಮ್ ಉಡ್ಲ ಫ್ಯಾನ್ ಎಲ್ಲ ಇಂಚಿದ ಬೆಡ್ರೂಮ್ ಉಡ್ಲ ಫ್ಯಾನ್ ಬಕ್ಕ ಆಯ್ಗೊಂಜಿ ಕೂಲರೇ ಅವರು ನಮ್ಮ ಬಬ್ಲಿಗೂ ಅಲ್ಪ ಜೆತ್ತು ಸ್ವಲ್ಪ ಅಂಚ ಕರೆಂಟ್ ಬಿಲ್ ಜಾಸ್ತಿ ಬರ್ತದೆ ಪ್ರತಿ ತಿಂಗಳ ಕರೆಂಟ್ ಬಿಲ್ ಎಂಗನ ಜಾಸ್ತಿ ಪೂರ ಕೆಲದಕ್ಕನ ಪೂರ ಮೇಡಮ್ ಎಂಕ್ಲಿಗೆ 53 ಬರ್ಪುನು ನೂತ ಚಿಲ್ಲರೆ ಬರ್ಪುನು ನನಗೆ ಎಂಕ ಆಶ್ಚರ್ಯ ಆಗ್ಬಿಡು ಎಂಕಲ 2000 ತಗೊಂಡ ಹೆಚ್ಚಿನಕ್ಲೆಗೆ ಬರ್ಪುಂಡವು ಕೆಲದಕ್ಲೆ ಎಸಿ ಇತ್ತಿನಕ್ಲೆಗೆಲ್ಲ ಬರ್ಪುನು ನಾಳೆ ಎನ್ನೆಲ್ಲ ಎಸಿ ಹಂಗೆ ಕೂಲರ್ ಪಾಡ್ನು ಬಕ್ಕ ಚಿಮಿನಿಗೋಲ್ಲ ಕೋಪುನದ ಏರೇ ಗೊತ್ತು ಚಿಮಿನಿ ಬಕ್ಕ ಒಂದು ಡ್ರೈಯರ್ ಹೇರ್ ಡ್ರೈಯರ್ ಪುನತೆ ಎಂಕು ಲೈಕ್ ಗ್ರೂಮಿಂಗ್ ಪುರ ಮಲ್ಪನ ಹೇರ್ ಡ್ರೈಯರ್ ಐದು ಪುರ ಬೆಚ್ಚಾಪಿನ ವಸ್ತುಗೆ ಜಾಸ್ತಿ ಇಸ್ತ್ರಿಗೆ ಪುರ ಜಾಸ್ತಿ ಹೋಗ್ತೀನಿ ಕರೆಂಟ್ ಎಂಗ್ಲೆ ಪ್ರತಿ ತಿಂಗಳು 2000 ಚಿಲ್ಲರ ನಿತ್ಯ ಬರ್ಪುಂಡು ಕರೆಂಟ್ ಬಿಲ್ಲು ಏಪಲ ಪ್ರತಿ ತಿಂಗಳು ಅಂಚೆ ಕೆಲದಕ್ಕೂ ಮೇಡಮ್ ಎಂಕ್ಲೆಗೆ ನೂತ ಚಿಲ್ಲರೆ ಕರೆಂಟ್ ಬಿಲ್ 53 ರೂಪಾಯಿ 200 ರೂಪಾಯಿ ಬಂದಾಗ ಶಾಕ್ ಆಗ್ಬಿಟ್ಟು ಎಂಕ್ ಲಾಸ್ಟ್ ఒక పూరగా గవర్నమెంట్ సవలతు యూజ్ మనకుంది యానంగి మనకు ఎంకు పండ ట్యాక్స్ ఉందో అది ఐటీ రిటర్న్స్ మనకు ప్రతి ವರ್ಷದ ಯಾನು ಪಂಡ ಇಂಕ್ಲ LIC ಕಮಿಷನ್ ಟ್ಯಾಕ್ಸ್ ಕಟ್ಟಾದೆ ಬರ್ತೀನಿ ಸೊ ಪ್ರತಿ ವರ್ಷದ ಯಾನು ಐಟಿ ರಿಟರ್ನ್ಸ್ ಮನ್ಪೇನು ಐಟಿ ರಿಟರ್ನ್ಸ್ ಫೈಲ್ ಮನ್ಪೇನು ಅಂಚದು ಭಾರಿ ಹೆಮ್ಮೆ ಅಪ್ಪ ಇಂಕ್ಲ ಟ್ಯಾಕ್ಸ್ ಪೇ ಎಂಪ್ಲಾಯಿ ಪನ್ನಿಯರೆ ಅಂಚ ತುಲಿ ಆಡೈತೆ ನಾನು ಒಂದೊಂದು ಕ್ಲೀನ್ ಮನ್ಪೇನು ಬರ್ಸದ ಮುಗಲ್ ಉಂಡ್ಕೊಂಡು ಹೊರ ಕರೆಂಟ್ ಇತ್ತೆ ಕೂಡ ಬರ್ತದೆ ಬರ್ಸ ಹತ್ತುಮೆ ಮುಗಲ್ ಬಂದಾಗನೇ ಕರೆಂಟ್ ಬೋಂಡು ಮಾರಾಯ ಇತ್ತೆ ಇವಾಗ ಎಲ್ಲಿ ಆಗಿಲ್ಲ ರಜೆ ಅಂಚೆ ಆಗ್ಲ ಜಾಲಿ ಆಗ್ತೀನಿ ನನ್ನ ಏಪ ಬಲ್ಲೆ ಕಾಲೇಜ್ ಸ್ಟಾರ್ಟ್ ಸೋನು ನಿಕ್ಕ ಕಾಲೇಜ್ ಏಪ ನನ್ನ ಸ್ಟಾರ್ಟ್ ಮೇನ ಡಿಗ್ರಿ ಫಸ್ಟ್ ಇಯರ್ದ ಎಕ್ಸಾಮ್ ಆಂಡು ಏಪ ಬಲ್ಲೆ ರಿಸಲ್ಟ್ ಗೊತ್ತು ಜಾ ಗಮ್ಮತ್ ಮಾರೆ ಮಲ್ಲ ಆಗ್ಲ ರಜೆ ಇಲ್ಲಿ ಆಗ್ಲ ರಜೆ ಮಕ್ಳೆ ಗಮ್ಮತ್ ಆಯ್ತು ಸ್ಟಾರ್ಟ್ ಆಯ್ರಂಡು ಮಲ್ಲ
నెక్స్ట్ మంత్ ఏ పాపాలి 5 తారీఖు కదా అత్తమే అవని గమ్మదులగే నీకు స్టార్ట్ అనగా రాజే ఉందా అండి నీకు ಕಾಲೇಜ್ ಸ್ಟಾರ್ಟ್ ಅನ್ನಗ ರಾಜೆ ಸ್ಟಾರ್ಟ್ ಅಣ್ಣ ಅವು ಒಂಜಿಲೆ ಕೂಡ ಎಡ್ಡೇನೆ ಈಜಿನ ಮುಕ್ಕಲ ರಟ್ಟಿಸಂತ ಅತ್ತು ಲಡಾಯಮನ್ ಪೂಜೆರು ಬಾಕಿದ ಜೋಕುಲೆಲಕ ಆಂಡಲ ಹೊರರ ಪಂದ್ರ ಪೂಜಿ ಹೊರರ ಇಡೀ ದಿನ ಲ್ಯಾಪ್ಟಾಪ್ ಡೆ ಒಬ್ಬೊಂದಕ್ಕನಾಗ ಗೇಮ್ಸ್ ಎಲ್ಲೇ ಮೇಮಂತೆ ಬರ್ತದೆ ಕುಸು ಕುಸು ಮನ್ಪುವೆ అకులు రడ్డజనాల పెట్టుమనుకున్నా భారీ అపరూప ఆడ మంతేడ మిని దేవర యానే ఒక బలిపోడు వర ఉంటావు మరయ్య అని మీ మళ్ళీ ఇంచ సాలెంట్ పాపొప్పు ಸುರಾಣ ಗಿರಿಯ ಒತ್ತು ಮಾಡ್ಬೇಕು ಬಿಟ್ರಿ ಭಾರಿ ಅಪರೂಪ ಆಯ್ತು ಮಲ್ಲ ಕೋಪ ಬರ್ತೀನಿ ಕೋಪ ಬರ್ತನ ದೇವರೇ ಮೊಕಲ ಪೆಟ್ಟು ಬಿಡ್ಬೇರೆ ಮಗ ಯಾನು ಬಲಿಪು ವರ ಉಂಟಲ್ಲೆಂದು ಭಾರಿ ಅಪರೂಪ ಕೆಲದ ಕಡೆ ಪೆಟ್ಟವನ ಎಲ್ಲಿಯಪ್ಪನಾಗಲ್ಲ ಪೆಟ್ಟು ಬಂತು ನಿಜ ಮಕ್ಕಳು ಭಾರಿ ಅಪರೂಪ ಹೊಲ ಎಲ್ಲಿ ಒಂತೆ ಪೋಕ್ರಿ ಒಂತೆ ಎಣ್ಣನೆ ಬೈದಿನಿ ನಾನು ಭಯಂಕರ ಪೋಕ್ರಿ ಎನ್ನ ಸ್ವಲ್ಪ ಬರ್ಪುನಲ್ಲ ಬೊಚ್ಚಿ ಹೋಗ್ಲಿಕ್ಕೆ ಅರ್ನನೆ ವೈದಿನಿ ರಟ್ಟು ಜೋಕ್ಲಿಲ್ಲ ಎನ್ನ ಕಣ್ಣನ್ನು ಯಾರು ಸಾಯ್ಲೆಂಟ್ ಅದು ಮಸ್ತ್ ಪಾಪ ಅದು ಯಾರು ಇಕ್ಲ ಇಜ್ಜಿರಿ ರಾಯರಗಳಿಗೆ ಇಜ್ಜಿರಿ ಅಂಚ ಈ ಜೋಕುಲ್ಲ ಅಂಚ ಅಪರೂಪಗ ಮಿನಿ ಮಲ್ಲ ಕೋಪ ಬತ್ತನ ಯಾನು ಮಲ್ಪ ಎಲ್ಲಿ ಬೆಟ್ಟು ಬರವಲ್ಲಿ ನಡುಟ್ಟು ದೇ ಒರೆಂಕಾದಿಯೇ ನಾನು ಒಂಜಿ ಫ್ರೈ ಮಾಡ್ಕೊಂಡು ಬಕ್ಕೋನಿ ಅರ್ಧ ಗಂಟೆ ಪೋಡು ನನ್ನ ಫ್ರೈ ಮಾಡ್ತೀನಿ ನಾನು ಸಜ್ಜಿಗೆದ ಪೊಡಿ ಒರೆಂಕಾದ ಮಾಡೋದಲ್ಲೇ ಶೋಕ ಆಗುದು ಒಂಜಿ ಮೀನೊಂಜಿ ಬಗೆ ಇತ್ತು ನಾನು ಅಣ್ಣದೆ ನುಂಗೆಲ್ಲ ಅವಡು ಅತ್ತು ನಾನು ಮೀನು ಬೂತಾಯಿ ಬಂಗುಡೆ ಇತ್ತು ನಾಡ ಈ ರಡ್ಡು ಅನಸ್ತು ಜಾಸ್ತಿ ಹೋಗ್ಬೋದು ಎಂಕಿಟ್ಟ ಕೋರಿ ಮಾಸ ಕೂಡ ಆಸೆ ಇಂಟ್ರೆಸ್ಟ್ ಇಚ್ಚೆಂಕಿ ಮಾಸಾಲ ಉಂಟೆ ಇಷ್ಟ ಆಗ್ಬೋದು ಕೋರಿ ಎಂಕಿ ಇಷ್ಟ ಆಗ್ಬೋದು ಮೀನಿತ್ತು ನಾಡ ಒಂದು ಶೋಕು ಗಟ್ಟಿ ರಡ್ಡು ಅನಸ್ತು ಅನ್ಕೋದು ಎನ್ನ ಇನಿ ಬಬ್ಲು ಗುಂಡತ್ತೆ ರೈಸ್ ಇದು ಪೂರ ಪಾಡು ಮಿಕ್ಸ್ ಮಂದು ಕೋರಿ ಉಂಟು ಆಯ್ ಹೋಗಿ ರಡ್ಡು ಬಾಯಿ ತಿಂದೇವ ಕಡೆ ಉಂಟಾಯಿ ಆಯ್ತು ಬಾರಿ ಕೋಮಟಿಗೆ ಐತೆ ಆಯ್ ಬಿಜ್ಜು ಬಂಪಿನಿ ಆಯ್ತು ಒಂತೆ ಕಾಣೆ ಹಿಡಿದು ಮಧ್ಯಾಹ್ನ ಊಟದ ಆದ ಬುರಚ್ಚಿ ಬಂಜಿ ಬಡಾನಗ ಬಕ್ಕ ಆಯ್ ತನ್ನತಿಗೆ ಇದು ಮಾಡ್ತೀವಿ ಕಾಯಿ ಒಂಜಿ ಫ್ರೂಟ್ ಕಂದ್ರೆ ಬೇರೆ ಏನ ಪೊಕ್ಕ ಅವನೇನೆ ನಿಕುಲ್ ಪನ್ನೋಡು ಒಂದು ಓ ಫ್ರೂಟ್ ಅನ್ನು ಸರಿ ನನಗೆ ಕಟ್ ಮಾಡ್ತಿಲ್ಲ ಪುಷ್ಪ ಏನೊಂದು ಟೇಸ್ಟ್ ರುಪಾಯಿ ಸ್ವೀಟ್ ಉಂಡು ಭಾರಿ ಶೋಕ್ ಉಂಡು ಎಂಕಲ ಪುದರ್ ಗೊತ್ತುಜಿ ನಿಕ್ಲೆ ಪುದರ್ ಗೊತ್ತಿತ್ತು ನಾನು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಇಟ್ಟು ಪನ್ಲೆ ಅವೇ ಎನ್ನೊಂಜಿ ಶೋಕು ಬಂಗುಡ ಫ್ರೈ ಒಂಜಿ ಕಾಯನ್ನು ಉಂಡು ಅವು ಈಗಲೇಕು ಪ್ಯಾನ್ ಹಿಡಿದೀನತ್ತೆ ಅವು ಕರಿ ಹಾಕ್ತೀವಿ ಅವು ನಮ್ಮ ಮಲ್ಲಾಂಡ ಲೇಟ್ ಹಾಕೋಣದ ಲಿಂಬೆ ಪುಳಿ ಶೋಕ್ ಕುಂಚುದು ಮಾಡೋದು ಬಪ್ಪಲ ಟೇಸ್ಟ್ ಹಾಕೋಣ ಸಜ್ಜಿಗೆದ ಪುಡಿ ಪಾಡು ನೆಟ್ಟೆ ಆಗೋಣ ನಾನೊಂಜಿ ರಡ್ಡು ಮನಸ್ಸಿಗೆ ಮಂತಾರೆ ಫುಲ್ಲು ಉಂಟು